ನಮಸ್ಕಾರ ಮತ್ತೆ ರೆಗ್ಲಾ ನಮ್ಮ ಕುಡ್ಲ ಟು ಸಿಂಗಪೂರ್ ಚಾನೆಲ್ಗೆ ಸ್ವಾಗತ. ಆ ದೇವರನ್ನು ಸುಗಿತೊಂದು ನಮ್ಮ ಈ ಸುರುತ ವಿಡಿಯೋ ಅರೆಗೆ ಸಮರ್ಪಣೆ ಮಾಡ್ತದ್ದು ಸಿಂಗಪೂರ್ ಡಿಪ್ಪುನ ದೇವಸ್ಥಾನದ ಬಗ್ಗೆ ಮುಳ್ಪದ ರೀತಿ ನೀತಿ ಆಚಾರ ಸಂಪ್ರದಾಯದ ಬಗ್ಗೆ ಯಾನು ತೂದು ಕೇಂದ್ರ ತೆರೆಯೋನಿನ ಕೆಲವು ವಿಷಯಗಳನ್ನು ನಿಖಲೊಟ್ಟಿಗೆ ಪನಂದುಲ್ಲೆ. ಸಿಂಗಪುರದ ದೇವಸ್ಥಾನದ ಉಲಾಯಿ ರೆಗ್ಯುಲರ್ ಆದ ವಿಡಿಯೋ ಫೋಟೋಗ್ರಫಿ ಎಲ್ಲ ಹೊಡಿಜ್ಜಿ ಹೂವಾಂಡ್ಲ ವಿಶೇಷ ಇತ್ತಂಡ ಆನಿ ಎಲ್ಲವೂ ಮನ್ಪೇರ ಅಪಗಯಾನದ ಇದನ್ನ ಕೆಲವು ವಿಡಿಯೋನ್ನು ಬ್ಯಾಕ್ ಗ್ರೌಂಡ್ ಯೂಸ್ ಮಾಡ್ತಂದುಲ್ಲೆ. ಈ ವ್ಲಾಗ್ ಸಿಂಗಪೂರ್ ಡಿಪ್ಪುನ ದೇವಸ್ಥಾನದ ಬಗ್ಗೆ ಹೈ ಲೆವೆಲ್ ಓವರ್ ವ್ಯೂನು ಮಾತ್ರ ಯಾನ್ ಕೊರೊಂದುಲ್ಲೆ. ಪುನಃ ಪೂರ ದೇವಸ್ಥಾನಲ HEB ದಾಂಡರ್ ಬರ್ಕೊಂಡು HEB ಪಂಡ ಹಿಂದೂ ಎಂಡೋನ್ಮೆಂಟ್ ಬೋರ್ಡ್. ಸೊ ಪೂರ ದೇವಸ್ಥಾನಡ್ ವಾ ಟೈಮ್ಡ್ ವಾ ಕಾರ್ಯಕ್ರಮ ನಡಪುಡು ಅವಿತ ಬಗ್ಗೆ ನಮಗೆ ದಾಲ ಡೀಟೇಲ್ಸ್ ಪೋಡ್ನ HEB ದ ವೆಬ್ಸೈಟ್ ಪೋಂಡ ತಿಕ್ಕೊಂಡು. ಸಿಂಗಪೂರ್ಡು ಮಸ್ತ್ ಹಿಂದೂ ದೇವಸ್ಥಾನಗಳುಲ್ಲ. ಮುಖ್ಯವಾದ ಶ್ರೀ ಮಾರಿಯಮ್ಮನ್ ಟೆಂಪಲ್ ಒಂದು ಸಿಂಗಪೂರ್ದ ಮಸ್ತ್ ಪರಾಕದ ದೇವಸ್ಥಾನ. ಈ ದೇವಸ್ಥಾನಕ್ಕೂ ಒಂಜಿ 180 ವರ್ಷದ ಇತಿಹಾಸ ಉಂಡು. ಸಿಂಗಪೂರ್ದ ದೇವಸ್ಥಾನಲೆಡ್ ಹೆಚ್ಚಾದ ನಮಕ್ ತಮಿಳ್ ಸಂಪ್ರದಾಯ ತೆರೆದು ಬರ್ಕೊಂಡು ದಾಯಿಗ್ ಪಂಡ ಸಿಂಗಪೂರ್ಗು ಫಸ್ಟ್ ಬೈದಿನ ಎಮಿಗ್ರೆಂಟ್ಸ್ ಭಾರತದ ಬೈದಿನ ಅಕ್ಲೇರು ಉಲ್ಲೆರ ಅಕ್ಲ ತಮಿಳಿಯನ್ಸ್ ಆದಿಪ್ಪನಿದ್ದಾದ ಅವತ್ತಂದೆ ಸಿಂಗಪೂರ್ದ ಅಧಿಕೃತ ಭಾಷೆಡ್ ತಮಿಳ್ನ ಒಂಜಿ ಅವಿತ ಬಗ್ಗೆ ಡೀಟೇಲ್ಸ್ನೇ ನಾನೊಂಜಿ ವಿಡಿಯೋಡು ಪನೊಂದುಲ್ಲೆ. ನಿಖಿತ ಸ್ಕ್ರೀನ್ ಹಿಡಿದು ಒಂದಿಪ್ಪು ನಾವು ಮಹಾಚಂಡಿಕಾಯಾಗ ಮುಲ್ಪದ ಧರ್ಮಮುನೀಶ್ವರನ್ ದೇವಸ್ಥಾನಡ್ ಈ ವರ್ಷ ಏಪ್ರಿಲ್ಡ್ ನಡತ್ತು ನಾವು ಯಾಗಶಾಲೆ ಏತು ಶೋಕ್ ಮಲ್ತದೇರು ಹೋಮಕುಂಡ ಪುರ ಪಂದು ನಿಖಿಲ್ ತೋಂಡ್ವಿ. ತನ್ನಡ್ ದಿನವಾರ ದಾಂಡ್ಲ ವಿಶೇಷ ಇತ್ತಂಡ ಸಂಕಷ್ಟಿ ಅವಾರ್ಡ್ ಇಜಿಂಡ ಷಷ್ಠಿದಾನಿ ಕೃತಿಕೆ ಪ್ರದೋಷದಾನಿ ಪುರ ವಿಶೇಷ ಪೂಜೆ ಇಪ್ಪುಂಡು. ಪ್ರದೋಷದಾನಿ ನಂದಿಗೆ ವಿಶೇಷ ಅಭಿಷೇಕ ಇಪ್ಪುಂಡು. ದೇವರೊಬ್ಬ ನಾಮ ಹಲವು ಪಂದು ನಮಕ್ ಮಾತಿರೆಗ್ಲ ತೆರೆದಂಡು ನಮ್ಮ ವಿನಾಯಕ ಗಣಪತಿಯಿಂದ ಪನ್ಪ ತಮಿಳ್ಡವನೆ ವಿನಾಯಕರಿಂದ ಪನ್ಪರು ಮುಲ್ಪ ವಿನಾಯಕರ ಕೋವಿಲ್ ಪಂದು ಪನ್ಪೇರು. ಅಂಚನೆ ತಮಿಳ್ಡ್ ಸುಬ್ರಹ್ಮಣ್ಯ ದೇವರಿಗೆ ಮುರುಗನ್ ಪಂದು ಪನ್ಪೇರು. ಅಂಚ ಮಸ್ತ್ ಮುರುಗನ್ ದೇವಸ್ಥಾನ ಉಂಡು ಮುಲ್ಪ. ಶಿವದೇವರನ ದೇವಸ್ಥಾನ ಉಂಡು. ನಮ್ಮ ಕಟೀಲ್ ದಪ್ಪೆ ಉರುವ ದಪ್ಪೆ ಪುರಲ್ ದಪ್ಪೆ ಅಂದು ಪನ್ಪ ಮುಲ್ಪ ಅಮ್ಮನ್ ಪಂದು ಪನ್ಪೇರು. ಮಾರಿಯಮ್ಮನ್ ವಡಭದ್ರಕಾಳಿ ಅಮ್ಮನ್ ಕೋವಿಲ್ ಪಂದು. ಶ್ರೀನಿವಾಸ ದೇವರನ್ನ ಪೆರುಮಾಳ್ ಪಂದು ಪನ್ಪುನ್ ತಮಿಳು ಅಂಚ ಪೆರುಮಾಳ್ ದೇವಸ್ಥಾನ ಉಂಡು. ಪುರುಡು 30 ಜಾಸ್ತಿ ದೇವಸ್ಥಾನಲ್ಲೂ ಉಲ್ಲ. ಹೆಚ್ಚಿನ ದೇವಸ್ಥಾನ ಬತ್ತದ ಲಿಟಲ್ ಇಂಡಿಯಾ ಏರಿಯಾಡ್ ಉಂಡು. ಪೂರ ದೇವಸ್ಥಾನಡ್ ನವರಾತ್ರಿ ಸಮಯಡ್ ವಿಧ ವಿಧವಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪೂರ ಮಲ್ತಿಪ್ಪೇರು. ಬುಕ್ಕ ಗೊಂಬೆಲೆನ್ ದೀಪೇರು. 9 ದಿನ ಮಲ್ಲ ಉತ್ಸವದ ಲೆಕ್ಕ ಮಲ್ಪೇರು. ಬುಕ್ಕ ಕೆಲವು ದೇವಸ್ಥಾನಲ್ಲೂ ವಿಶೇಷವಾದ ಕೆಲವು ದಿನ ಅಂಗಾರ ಬುಕ್ಕ ಶುಕ್ರವಾರದನಿ ಚೂರು ಜಾಸ್ತಿ ಪೊರ್ತು ಓಪನ್ ಇಪ್ಪು. ನಿಜ 12 ಗಂಟೆಗೆ ಪೂರ ದೇವಸ್ಥಾನ ಬಂದಪ್ಪನು ಐಟ್ ಅಮ್ಮೋರ್ನ ದೇವಸ್ಥಾನ ಉಂಡು. ಶಿವದುರ್ಗಿ ದೇವಸ್ಥಾನ ವಡಭದ್ರಕಾಳಿಯಮ್ಮನ ದೇವಸ್ಥಾನ ಅವು ಪೂರ ಶುಕ್ರವಾರದನಿ ಮಧ್ಯಾಹ್ನ ಚೂರು 12:45 ಮುಟ್ಟ ಓಪನ್ ಇಪ್ಪುಂಡು. ಇಜಿಂಡ 12 ಗಂಟೆ ಅನ್ನಾಗ ಮಧ್ಯಾಹ್ನದ ಆರತಿ ಆದ್ದು ದೇವಸ್ಥಾನ ಬಂದದ್ದು ಬೈಯಾಗ ದಾಲ ವಿಶೇಷ ಇತ್ತಂಡ 4 ಗಂಟೆಗೆ ಓಪನ್ ಅಪ್ಪನು. ಈಜಿಂಡ 5:30 ಗಂಟೆಗೆ ಓಪನ್ ಅಪ್ಪನು. 5 ಬುಕ್ಕನೆ ಪೂಜೆ ಒಂದು ಪುರವನ್ಪನು. ಬುಕ್ಕ ನಮ್ಮ ಊರುಡು ಮನ್ಪಲಕನೆ ಹಣ್ಣು ಕಾಯಿ ಮಲ್ಪಾವಲಿ ಬುಕ್ಕ ಬೇತೆ ಬೇತೆ ಪೂಜೆಯಲ್ಲೂ ಇಪ್ಪುಂಡು. ಹೆಚ್ಚಾದ ಪೂರ ದೇವಸ್ಥಾನಡ್ ಹಣ್ಣು ಕಾಯ್ದ ವ್ಯವಸ್ಥೆ ಉಂಡು. ಇತ್ತೆ ಕೋವಿಡ್ ಬತ್ತಿ ಬುಕ್ಕ ಹಣ್ಣು ಕಾಯಿ ಮನ್ಪಣ್ಣಲ್ಲ ತಾರಾಯಿ ಕೊರ್ ಪೂಜೆ ದುಮ್ಮಣ್ಣ ಹಣ್ಣು ಕಾಯಿ ಮಲ್ಪಣ್ಣ ಒಂಜಿ ತಾರಾಯಿ ಕೊರಂತೇರು ತಾರೆದ ಗಡಿ ಇತ್ತೆ ಕೋವಿಡ್ ಹಿಡ್ದು ಬುಕ್ಕ ಅವು ಹೆಚ್ಚಾಯಿನ ದೇವಸ್ಥಾನ ಕೊರೊಂದಿಜ್ಜೇರ. ಅಣ್ಣ ಪೂರ ದೇವಸ್ಥಾನಡ್ ವನಸ್ ಕೊರ್ಪೇರು. ವನಸ್ ಪಂಡ ಪ್ರಸಾದದ ಲೆಕ್ಕಡ್ ವನಸ್ ಕೊರ್ಪೇರು. ಅವು ಪ್ರಸಾದ ಅಂದೆ ಪಂಡ ನಮಕ್ ಫುಲ್ ಮೀಲ್ಸ್ ಲೆಕ್ಕ ಇಪ್ಪುಂಡು. ಸಾಂಬಾರ್ ರೈಸ್ ಪುಳಿಯೋಗರೆ ಪೊಂಗಲ್ ವಡ ಅಂಚ ಮಸ್ತ್ ಐಟಮ್ ಕೊರ್ಪೇರು. ಸೊ ನಮ್ಮ ಒಂಜಿ ವೇಳೆ ಮಧ್ಯಾಹ್ನದ ಟೈಮ್ಗೆ ವಾಳ ದೇವಸ್ಥಾನಕ್ಕೆ ಪೋಂಡ ಮಧ್ಯಾಹ್ನದ ವನಸ ಮಂಡೆ ಬೆಚ್ಚ ಕೊಡೊಂದಿಜ್ಜಿ. ಮುಲ್ಪದ ಪೂರ ದೇವಸ್ಥಾನದ ಡ್ರೆಸ್ ಕೋಡ್ ಉಂಡು. ಅವು ದೇವಸ್ಥಾನದ ಎಂಟ್ರೆನ್ಸ್ ಡೇ ಆ ಬೋರ್ಡ್ ದೀತೆರು. ಸೊ ಹಿಂದೂ ಕಲಾಚಾರದ ಪ್ರಕಾರ ಟ್ರೆಡಿಷನಲ್ ಡ್ರೆಸ್ ಪಾಡೊಂದು ಪೋಲಿ ಸಾಂಪ್ರದಾಯಿಕ ಡ್ರೆಸ್ ಪಾಡೊಲ್ಲಿ ಬರ್ಮಡ ಪಾಡ್ದು ದೇವಸ್ಥಾನ ಉಲ್ಲೈ ಎಲ್ಲ ಮನ್ಪುಜೇರು.
ಶಾರ್ಟ್ಸ್ ಪಾಡ್ದು ಪೂರ ಎಲ್ಲ ಮನ್ಪುಜೆರ್. ಅಲ್ಪ ಎಂಟ್ರೆನ್ಸ್ ಅಲ್ಪ ಒಂಜಿ ಸೀರೆದ ಒಂದು ದೀಪೇರು ಸ್ಕರ್ಟ್ ಲೆಕ್ಕ ದಿಪ್ಪೇರು. ಸೊ ಅವೆನ್ ಪಾಡೊಂದು ನಮ್ಮ ಡ್ರೆಸ್ ಪಾಡ್ದ ಒಂಜೋಳ ಬರ್ಮುಂಡ ಪಾಡಿನ ಅವೆನ್ ಐತ ಮಿತ್ತು ಕಟ್ಟದು ಉಲೈ ಪೋಡು. ಹೆಚ್ಚಾದಿತ್ತೆ ಮುಲ್ಪದ ದೇವಸ್ಥಾನಲೆಡ್ ಮೇನ್ಲಿ ಲಿಟ್ಲ್ ಇಂಡಿಯಾ ಅವಕ್ಕೆ ಚೈನಾ ಟೌನ್ ಇಪ್ಪುನ ದೇವಸ್ಥಾನಕ್ಕೆ ಫಾರಿನರ್ಸ್ ಬರ್ಪೇರೆ. ಅಕ್ಲ್ ನಾರ್ಮಲ್ ಅದಕ್ಲ್ ಸಿಂಗಪೂರ್ ಮಸ್ತ್ ಹ್ಯೂಮಿಡ್ ಒಂದು ಸೆಕೆಪ್ ನಿಡ್ದಾದ ಹೆಚ್ಚದ ಶಾರ್ಟ್ಸ್ ಮಾಡಂದಿಪ್ಪೇರು. ಸೊ ಅಕ್ಲ್ ಒಂದೇನು ಕಟ್ಟದು ಪೋಪೇರು ಕುಂಟುದು ಇದಿಪ್ಪೇರು ಅವೇನು ಕಟ್ಟದು ಉಲೈ ಪೋರೆ ಉಲೈ ಎಂಟ್ರಿ ಬುತ್ ಪೂಜೆರು. ಸೊ ಅವು ಜನರಲ್ ಅದು ಮುಲ್ಪದ ದೇವಸ್ಥಾನದ ಬಗ್ಗೆ. ಮುಲ್ಪೈತ್ನ ದೇವಸ್ಥಾನ ಅಡಿ ಎಂಕ್ ಮಸ್ತ್ ಇಷ್ಟ ಆಯ್ನ ದೇವಸ್ಥಾನ ಒಂಜಿ ಕೃಷ್ಣರ್ನ ದೇವಸ್ಥಾನ ಉಂಡು. ವಾಟರ್ಲೂ ಸ್ಟ್ರೀಟ್ ಬಂದು ಅಲ್ಪ ಆ ದೇವಸ್ಥಾನದ ಕೈತಲ್ಡೆ ಒಂಜಿ ಚೈನೀಸ್ ದೇವಸ್ಥಾನ ಎಲ್ಲ ಉಂಡು ಬರೀಟೆ. ಸೊ ಹೆಚ್ಚಾದ ಚೈನೀಸ್ ಅಕ್ಲ ಬರ್ತದೆ ನಮ್ಮ ಕೃಷ್ಣ ದೇವರನ ದೇವಸ್ಥಾನ ಹಿಡ್ದೈತು ಅಲ್ಪ ಒಂಜಿ ಎಂಟ್ರೆನ್ಸ್ ಒಂಜಿ ಅಲ್ಪ ಬರ್ತದೆ ಉದ್ಬತ್ತಿ ಇದೈತು ಪ್ರೇಮಂತ ಪೋಪೇರು. ಕೃಷ್ಣನ ದೇವಸ್ಥಾನ ಮಸ್ತ್ ಇಷ್ಟದಾಯಕ ಪಂಡ ಅಲ್ತ ಇಂಟೀರಿಯರ್ ದೇವಸ್ಥಾನದ ಸುತ್ತಲು ನಮ್ಮ ಪ್ರದಕ್ಷಿಣೆ ಬಂದಾಗ ಅಲ್ಪ ಗೋಡೆಡಿತ್ತಿನ ಆರ್ಟ್ ವರ್ಕ್ ತುನಾಗ ಮಸ್ತ್ ಖುಷಿ ಆಪುಂಡು. ಅಲ್ಪ ಫಸ್ಟ್ ನಮ್ಮ ಮೇನ್ ಸನ್ನಿಧಿ ಇಂಚಿ ಬಂದಾಗ ಫಸ್ಟಿಗೆ ನಮಗೆ ಬೃಂದಾವನದ ಡಿಪಿಕ್ಷನ್ ಉಂಡು. ಅಲ್ಪ ಕೃಷ್ಣ ಗೋಪಿಕೆ ನಕಲ್ ಡಾನ್ಸ್ ಮನ್ಪುನ್ನ ಒಂದೇನು 3D ಇಮೇಜ್ ತಲಕ ಮಲ್ತೇರು. ಅವು ಮಸ್ತ್ ಶೋಕೋಣ ಇತ್ತ ವಿಡಿಯೋ ನಿಕ್ಲಿಗೆ ತೂನಾನೆ ಗೊತ್ತಾಪುಂಡು ಆತು ಖುಷಿ ಆಪುನ ಇಂತುನಾಗ. ಅವು ಕ್ರಾಸ್ ಅದು ಪಿರೋದು ಸೈಡ್ ಬಂದಾಗ ಅಲ್ಪ ಸಪ್ತ ನದಿಲೇನ್ ಡಿಪಿಕ್ಷನ್ ಮಲ್ದಿತ್ತೇರು. ಬುಕ್ಕ ಅನ್ನಪೂರ್ಣ ದೇವಿನ ಒಂದೊಂದಲ್ಪ ಅವು ಕರಿದು ಚೂರು ಎದುರು ಬಂದಾಗ ವಿಷ್ಣು ದೇವೇರು ಶಯನಾವಸ್ಥೆ ಡಿಪ್ಪುನ ವಿಷ್ಣು ದೇವೇರುಲ್ಲೇರು. ಬುಕ್ಕ ನಾಯನ್ಮಾರ್ಗಳಿಂದ ತಮಿಳ್ ಒಂಜಿ ಪನ್ಪುರಕ್ಲು ಅವು ಎಂಕ್ ಸಾರಿ ನಂಬರ್ ಗೊತ್ತಿಚ್ಚಿ 100 ಮನದಾನುಲ್ಲೇರು ಅಕ್ಲ್ನ ಪುದರ್ ಬುಕ್ಕ ಫೋಟೋ ಅವು ಉಂಡು. ಮಸ್ತ್ ಖುಷಿ ಆಪುಂಡ ಆ ದೇವಸ್ಥಾನಗ್ ಪೋಂಡ ಅಲ್ತ ವರ್ಕ್ ಮಸ್ತ್ ಸಾಂಪ್ರದಾಯಿಕ ಅದು ಮುಂದೆ ತೋರಿನಂಕ ಅಣ್ಣ ಮಸ್ತ್ ಇಲ್ಲೇ ದೇವಸ್ಥಾನ. ಬುಕ್ಕ ನನಂಜಿಂಕ್ ಮಸ್ತ್ ಇಷ್ಟ ಆಯ್ನ ದೇವಸ್ಥಾನ ವುಡ್ಲ್ಯಾಂಡ್ಸ್ ಅರಸಕೇಸರಿ ಮುಲ್ಪ ಮಲ್ಲ ನಂದಿನ ವಿಗ್ರಹ ಉಂಡು. ಅವಕ್ಕೆ ನಮ್ಮ ಅಭಿಷೇಕ ಮಲ್ಪೊಲಿ ಮುಖ್ಯ ಸನ್ನಿಧಿಡ್ ಶಿವದೇವಿರುಲ್ಲೇರು ಅಪ್ಪೆರುಲ್ಲೇರು ಕೃಷ್ಣನ ಒಂದು ಸನ್ನಿಧಿ ಉಂಡು ನವಗ್ರಹಲು ಉಲ್ಲ. ಬುಕ್ಕ ಮಸ್ತ್ ಇಷ್ಟ ಆಪುನ ವಿಷಯದ ಪಂಡ ಈ ದೇವಸ್ಥಾನಕ್ಕೆ ಪೋಂಡ ನಮಕ್ ನಮ್ಮ ಊರುಡುಲ್ಲ ಪಂದೆ ಆಪುಂಡು ದಾಯಪಂಡ ದೇವಸ್ಥಾನದ ಸುತ್ತಮುತ್ತಲ ಮಸ್ತ್ ದೈ ಮರ ಪುರ ಉಂಡು. ಕುಕ್ಕುದ ದೈ ಪೆಲಕೈದ ದೈ ಪರಂಗು ಪೆಲಕೈದ ದೈ ಬುಕ್ಕ ಒಂಜಿ ಕೆದುಲ ಉಂಡು. ಕುಕ್ಕು ಪೆಲಕೈದ ಸೀಸನ್ಗ್ ಪೋಂಡ ಕುಕ್ಕು ಪೆಲಕೈ ಪುರ ತೂವರೆ ತಿಕ್ಕುಂಡು. ಬುಕ್ಕ ಕೋರಿ ಸಾಂಕೊಂದುಲ್ಲೇರು ಮುಗೇರು ಉಂಡು. ಬುಕ್ಕ ಅಲ್ಪ ಇಪ್ಪುನ ಕೆದುಟ್ಟು ಮಸ್ತ್ ಏಮೆಲು ಉಲ್ಲ. ಅವು ನಂದಿ ಎತ್ತರದ ನಂದಿ ತೋಲೆನಿಕಲ್ ಸ್ಕ್ರೀನ್ ತೋಜೊಂದುಂಡು. ಏಮೇನು ತೂನಗ ಖುಷಿ ಆಪುಂಡು. ಜೋಕ್ಲೆಗ್ ಈ ದೇವಸ್ಥಾನ ಮಸ್ತ್ ಇಷ್ಟ ಎಂಕ್ಲ ಮಸ್ತ್ ಇಷ್ಟ. ಊರುಗು ಪೋದು ಬತ್ತಲೆಕ ಆಪುಂಡು ಅಡೆ ಏಪ ಪೋದು ಬತ್ತಂಡಲ. ಎಂಕ್ಲ ಏಪಲ ಪೋಪುನು ಎಂಕ್ಲ ಇಲ್ಲ ಕೈತಲ್ದ ದೇವಸ್ಥಾನ ಶ್ರೀ ಧರ್ಮಮುನೀಶ್ವರನ್ ದೇವಸ್ಥಾನ ಬಂದು ಅವು ಎಲ್ಲಿ ದೇವಸ್ಥಾನ ಮಸ್ತ್ ಶೋಕ್ ಮೇಂಟೈನ್ ಮಂದೇರು. ಕಲ್ತ ದೇವರನ ಸನ್ನಿಧಿಡ್ ಅವಳು ಮುನೀಶ್ವರರ್ ಮೇನ್ ಒಂದು ಅಣ್ಣಲ್ಲ ಮಧ್ಯಡ್ ಅಮ್ಮ ಉಲ್ಲೇರು ಮಾರಿಯಮ್ಮ. ಅಲ್ಪ ಪೂಜೆದ ಟೈಮ್ಡ್ ಪುರ ನವರಾತ್ರಿ ಟೈಮ್ಡ್ ಪುರ ಅಲ್ತ ಅಲಂಕಾರ ತೂನಾಗ ಆತು ಖುಷಿ ಆಪುಂಡು. ಅಪ್ಪೆನೆ ಬರ್ತದ ಅಲ್ಪ ಕುಲ್ದು ನಮಕ್ ಆಶೀರ್ವಾದ ಮನ್ಪುಲಕ ತೋಜುಂಡು. ಹೆಚ್ಚದ ಪುರ ದೇವಸ್ಥಾನ ನವಗ್ರಹ ಉಂಡು ಮುಲ್ಪ. ಬುಕ್ಕ ಈ ಧರ್ಮಮುನೀಶ್ವರನ ದೇವಸ್ಥಾನದ ಪಿದೈಡ್ ಒಂದೆತ್ತ ಮರ ಉಂಡು ರುದ್ರಾಕ್ಷಿದ ಮರ ಉಂಡು. ಎಂಕ್ ರುದ್ರಾಕ್ಷಿ ಮರಟ್ ಬೆಳಕು ಗೊತ್ತಿಜ್ಜಿ ಈ ದೇವಸ್ಥಾನದ ಪಿದೈಡೆ ಉಂಡು ಆಯ್ತಾ ಮಲ್ಲ ಮರ ಬುಕ್ಕ ಆಲದ ಮರ ಎಲ್ಲ ಉಂಡು. ಬುಕ್ಕ ಯಾನ್ ತೂಯಿನ ಪ್ರಕಾರ ಸಿಂಗಪೂರ್ಡು ನಾಗದೇವಿಯರ್ನ ಪೂಜೆ ಮನ್ಪರ ಉಂದಿಪ್ಪುನು ಒಂಜಿ ಮುನೀಶ್ವರ ದೇವಸ್ಥಾನಡ್ ಬುಕ್ಕ ಪಿರೊಂಜಿ ಲಿಟ್ಲ್ ಇಂಡಿಯಾಡ್ ಒಂಜಿ ದೇವಸ್ಥಾನಡ್. ಸೊ ಅವು ಬುಕ್ಕ ಪಿರೊಂಜಿ ಅಂಕ್ಲು ರೆಗ್ಯುಲರ್ ಆದ ಪೋಪುನು ಒಂಜಿ ಪೆರುಮಾಳ್ ದೇವಸ್ಥಾನ ಅವು ಲಿಟ್ಲ್ ಇಂಡಿಯಾ ಸೈಡ್ ಇಪ್ಪುನು ಅವತ್ತಂಡ ಸೆಂಕಾಂಗಿಡ ಮುರುಗನ್ ದೇವಸ್ಥಾನ ಸುಬ್ರಹ್ಮಣ್ಯ ದೇವರನ ದೇವಸ್ಥಾನ ಅಲ್ಪ ಇತ್ತೆ ಒಂಜಿ ಪೋರ್ಷನ್ ಸಾಯಿಬಾಬಾನ ಮತ್ತೆ ಶಿರ್ಡಿ ಸಾಯಿಬಾಬನ
ಪ್ರತಿಷ್ಠೆ ಮಂತದ್ದು ಎಲ್ಲಿಯ ದೇವಸ್ಥಾನ ಮಂದಿರ ಅವಕ್ಕಿತ್ತ ಈ ವರ್ಷ ಸೆಪ್ಟೆಂಬರ್ 2 ವರ್ಷ ಹಾಕೊಂಡು ಮಸ್ತ್ ಪುರ್ಲುಂಡು. ಎಂಕ್ ಶಿರ್ಡಿಗೆ ಹೋಯ್ತನ ಪಾರ ಒಂದು ತಿಕ್ಕುಜಿ ದೇವೇರ್ ಬಾಬನ ಒಂದು ಬೈದುಜಿ ಎಂಕ. ಸೊ ಬಟ್ ಶಿರ್ಡಿಡ್ ತುಯ್ಲೆಕನೆ ಹಾಕೊಂಡು ಅಲ್ಪ ಬಾಬನೇ ಬತ್ತದ ಕುಲ್ದು ನಮ್ಮನ್ನು ತುಯ್ಲೆಕ್ ಹಾಕೊಂಡು ಮಸ್ತ್ ಖುಷಿ ಮಸ್ತ್ ಸಮಾಧಾನ ತಿಕ್ಕೊಂಡು ಅಲ್ಪ ಪೋದು ಕುಲ್ಲುಂಡ. ಸೊ ಇಂಚ ಒಂದು ನಮ್ಮ ಸಿಂಗಪುರದ ದೇವಸ್ಥಾನದ ಬಗ್ಗೆ ಒಂಜಿ ಎಲ್ಲಿ ಓವರ್ ವ್ಯೂ ಎಂಕ್ ಗೊತ್ತಿತ್ತೇನೆ ತೈಪದೆ ಮುಲ್ಪದ ಪೂರ ದೇವಸ್ಥಾನದ ಬಗ್ಗೆ ಪಾತೆರಪಣ್ಣ ಮಸ್ತ್ ಉಂಡು. ನನವರ ದೇವರನ ಕೃಪೆ ಇತ್ತಂಡ ಅವೇನು ಮಲ್ಪುಗ. ನೆಕ್ಸ್ಟ್ ವಿಡಿಯೋಡು ನಮ್ಮ ಸಿಂಗಪುರದ ಬಗ್ಗೆ ಸಿಂಗಪುರದ ಇತಿಹಾಸದ ಬಗ್ಗೆ ಜಾಸ್ತಿ ತೆರೆಯೋನುಗ ಸೊಲ್ಮೆಲು.